Hi friends, welcome back to my YouTube channel. ಎಂಚಲ್ಲಾರ್ ಮಾತೆರ್ಲ cycle ಅತ್ತಂದನೆ ಎನ್ನುವೆ ಏಪುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆಕೊಂಡೊಂದು ವೀಡಿಯೋ ಶುರು ಮಲ್ತೊಂದಿಲ್ಲ. ದಾದ ಪಂಡ ಈಗ ಮದ್ಮೆ ಪಿದಾಡ್ನಿ. ನಾನು ಒಂದು ಸೀರೆ ತುತ್ತದೆ ಒಂದು ಜಿಯಾನ್ಲ ಮುಂದೆ ಹಾಯ್ ಬಲ್ಲೆ. ಒಂದು ಎನ್ನ ಎಂಗೇಜ್ಮೆಂಟ್ ಇದೆ ಸೀರೆ ಬುರ್ಚು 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 ಬಂದು ಒಂದೇನೇನಿ ತುತ್ತೀನಿ. ದಾದ ಪಂಡ ಒಂದು ಕುದ್ದಿ ಕೈಯದೆ ಅದಕ್ಕೋಸ್ಕರ ಹಿಂಗೆ ಮನಸ್ಸ ಒಂದಿತ್ತಿಜಿ. ನಿನ್ನೆ ಒಂದು ಇಸ್ತ್ರಿ ಪಾಡ್ಲದಿ ಇದಿತ್ತೆ ತುತ್ತುಗ ಅಂದೆ. ಆಂಡಲ ಹಿಂಗೆ ಸಮಾಧಾನ ಒಂದಿಜ್ಜಿ. ಉದ್ದ ಕೈ ನಮ್ಮ ಪಾಡು ಪಾಡ್ದಿಂದಿತ್ತು, ಕುದ್ದೆ ಕೈ ಪಾಡಿನ ಒಂಥರ ತೋಜುಂಡು. ಅಂಚ ಮೇಕಪ್ಲ ತಾಲೆಚ್ಚಿ ನಾನು ಫ್ಯಾಮಿಲಿ ಫಂಕ್ಷನ್ ಏನಂತ ಎಡ್ಡೆ ರೆಡಿ ಅವಳು. ಓ ಮೊಬೈಲೇ ಅನಿ ದೀದಿ ಮೊಬೈಲ್ಗೆ ಅಂಕಲ್ನ ಯಾನು ಜಿಯಾನು ಚಿಕ್ಕು ಆ್ಯನಿ ದೀದಿ ಬೊಕ್ಕ ತುತ್ತು ಬಾರ್ಪುರ ಬರುವೆರು. ಅಂಚ ಪೂರ ಎಂಕುಲು ಒಟ್ಟಿಗೆ ಪೋಪುನಕುಲು. ಜಿಯಾನ್ ಬಂದೆ ಇಲ್ಲಿ. ಜಿಯಾನ್ ಉಂದು ಅಂಗಿ ಪಾಡ್ದು ಅದ ಜಿಯಾನ್. ದಾದ ಪಂಡ ಕೋಟಂಗಿ ಬೊರ್ಚಿ ಇಂದು ಪಂಡ ಉಂದುಲ ಅಂಚೆನೆ ಉಂಡು. ಪಂಡ ಸಿಂಪಲ್ ಎಡ್ಡೆ ತೋಜುಂಡತ್ತ ಅದ. ಆಯ್ ಬರ್ಪುಜಿ ಬರ್ಪುಜಿ ಉಂಡು. ಎಂಚಲ ಒಂಜಿ ಹಟ್ಟೊಟ್ಟು ತೂತೊಂಟು ಇನ್ಯಾನ್ ಮೂಲು ಚಿಕ್ಕನ ಫೋಟೋ ದೆತ್ತೊಂದುಲ್ಲೆರ್. ಇನ್ನು ಪೂಜೆ ಓಪನ್ ಆದ್ ಖುಷಿ ಆಂಡತ. ಮಸ್ತ್ ದುಂಬುಂಡು. ದಾದ ಪಂಡ ಬೇಗದ ಮದ್ಮೆ ಅಂಚ ಅದಂತ ಬೇಗನೆ ಪೋಡಾಪುಂಡು. ಬೇಗ ಪಂಡ ಆಂಡ್ 12 ಗಂಟೆ ಆಂಡ್. ಪತ್ತೊಂಜರೆ ಪನ್ಪೆರ್, 12 ಗಂಟೆ ಮುಟ್ಟ ಒಂಬತ್ತು. ಎಂಕ್ ಕೆಬಿತ್ತಲ್ಲ ಒಂದೇ ಒಂದೇ ಇಷ್ಟ ಆಪುಂಡು ಸಂತೆದ ಕೆಬಿತ್ತನೆ ಜುಮ್ಕ ಪೂರ ಸೀರೆಗ್ ಅಂಚ. ಎಂಕುಲು ಎಂಚಲ ಹಾಲು ಬತ್ತ ಮುಖ್ಯ. ದಾದ ಪಂಡ ಇಡೀ ಊರು ತಿರ್ಗು ತಿರ್ಗುದು ಬರ್ತೇನೆ. ದಾದ ಪಂಡ ಎಂಕ್ಲೆಗ್ ಅಡ್ರೆಸ್ಸೇ ಗೊತ್ತುಜ್ಜಿ. ಅಭಿ ರಿಸೆಪ್ಷನ್ है, ಶಾದಿ ಹೋಗ ಎಂಕುಲು ಬನ್ನ ಮದ್ಮೆದ ಕ್ರಮ ಪೂರ ಮುಗಿಂಡು ಚಿಪ್ಪಡ್. ದಾದ ಪಂಡ ಗಮ್ಮತ್ತು ದಾದ ಏನು ಪಂಡ ಎಂಕುಲು ಕಾಕಜ್ ಕೊಟ್ಟೆರ್. ಅವು ಮರಾಠಿ, ಎಂಕ್ ಮರಾಠಿ ಬರ್ಪುಜಿ. ಎನ್ನಡ್ ಬರ್ತದೆ ಮೇರೆ ಮೇರೆಗ್ಲ ಬರ್ಪುಜಿ. ಆಯನೆ ದೀದಿನಕ್ಲು ಎದುರ್ದ ರಿಕ್ಷಾಡ್ ಪೋಯೆರ್. ದಾದ ಪಂಡ ಮೇರೆಗ್ ಅಂಗಡಿ ಪೋವಾರೆ ಇತ್ತಂಡ್ ಮೇರೆ ಒಟ್ಟಿಗೆ ಬರ್ಪುಜಿ. ಅಂಚ ಯಾನ್ ಉಂತ್ಯ. ಎಂಚಲ ಸುತ್ತು ಸುತ್ತು ಪಾಡ್ದು ಬತ್ತೆ ಇಜ್ಜಿ. ಚಿಕ್ಕ ಮೂಲ್ದಲ ಅಕುಲು ರಡ್ಡ್ ಜನ ಗೊಬ್ಬೊಂದುಲ್ಲೆರ್ ಮೂರು ಆ ರೀತಿ ಜೀವನ್. ಸಾಕು ಸಾಕು ಅದು ಪೋಂಡು ಮುಲ್ತ ಬತ್ತದ ಎಷ್ಟು ಬರ್ತದೆ ದೊಂಬು ಬರ್ತದೆ ಎಂಚ. अभी आप जो एड्रेस पठे वही एड्रेस ना. ದೀದಿ ಎಂಕುಲು ಬೇಗ ಬರೋಡು ನೆನ್ಬಿತ್ತು. ಮದ್ಮೆ ತೂವಾರ ಲೇಟ್ ಆಂಡ್ ಎಂಕುಲು ಫೈನಲ್ ಇತ್ತೆ ಪಂಡ ಮರಾಠಿ ತಕ್ಲಿನ ಇಂಚ ಇಪ್ಪುಂಡು ಮದ್ಮೆ ಪಂಡ ದಾದ ಅಲ್ಪ ಎಂಕುಲು ಸುತ್ತು ಸುತ್ತು ಬನ್ನಾಗ ಲೇಟ್ ಆಂಡ್. ಜನಲ ಮಸ್ತ್ ಉಲ್ಲೆರ್ ಹಾಲ್ ಇಪ್ಪುಂಡು ಇಂಚ. ಯಾನ್ ಆಂಟಿ ಪನೊಡು ಅನ್ಪುನು ಯಾನ್ ಅನ್ಪ ದೀದಿನ ಐಕ್ ಪತ್ಲೆ ಪತ್ತಲ್ ಕೈ ಪತ್ತೊಂದ್ಲೆ ಅವ್ಳು ಪತ್ತೊಂದು. ಯಾನ್ ವೀಡಿಯೋ ಮಲ್ತೊಂದುಲ್ಲೆ ಪೊಲೆ. ಮೊಕ್ಲು ರಡ್ಡ್ ಜನಕ್ ವನಸ್ ಬೊರ್ಚಿಗೆ ತೂಲೆ. ಜಿಯಾನಗ್ಲ ಎಂಕ್ಲು ಒಂಜೆ ಪ್ಲೇಟ್ ದೆತ್ತೊನಿ. ಅಕುಲು ರಡ್ಡ್ ಜನ ವನಸ್ ಮಲ್ಪಂದಿನ ಒಂಜೇ ರೀತಿ ಉಲ್ಲೆರ್. ಟಿಶ್ಯೂ ಬರ್ಚಿ ಇಂಕು ರಡ್ಡ್ ರಡ್ಡ್ ವನಸ್ ಮಲ್ಪರ ಅಂದ್ರೆ ಹಾ ಎಂಕ್ ಕೈ ತಿನ್ನಲ ಮಲ್ಲ ಪ್ಲೇಟ್ ಅಕುಲ ವನಸ್ ಆಂಡ್ ವನಸ್ ಅದು ಏನಾಗೆ. बर्थडे अपके ಎಂಕ್ಲೇನು ಇರ್ನ ಬಡ್ಡೆ ಅವೆ ಎಂಕೇನೆ ಯಾಕೆಂಡೆ ಗಿಫ್ಟ್ ಕಂದ ಆಂಟಿ ಕೊರ್ರಿ. ಆಂಟಿ ಎಂಕು ಇದು ಮುಟ್ಟ ಕೊಡ್ತು ಗಿಫ್ಟ್. ಎಂಕ್ ಬರ್ಡೇ ದಾರ ಕೊಡ್ತು ಪಂಡ ಎನ್ನಪ್ಪ ಬರ್ಡೇ ಕೆಂಡೆ. ನಿನ್ನೆ ಅಪ್ಪ ಅಪ್ಪ ನೀರಿನ ಬಟ್ಟೆ ಕೇನಿ ನೆನಪಿಜ್ಜಾಯನ ಬಡ್ಡೆ ಅಪ್ಪ ಆಯ್ನ ಜುಂಡು ಓವೆ ಜೂನ್ ಆಜಿಗತ್ತೆ ಎಡ್ಮೋಗು ಎಡ್ಮೋಗು ಎಣ್ಣ ಮೂಜಿಗತ್ತೆ ಸುರುಕು ಆಯ್ತದೆ ಬೊಕ್ಕ ಈ ಬರ್ಡೇ ಗಿಫ್ಟ್ ಅವನು. उनके साथ में लो मेरा फोन. ठीक हुआ. ಅಂದು ಲೇಟ್ ಅವು. ಅಣ್ಣ ಮದ್ಮೆ ಮದ್ಮಲ ಲೇಟ್ ಇಪ್ಪತ್ತೆ. ದಾದನ ಕೊರಿಯರ್ ಹಲ್ದಿ ಕುಂಕುಮ ಕೊಡ್ತಾರೆ. ಅಪ್ಪಗ ಇಂಚಿನ ಪ್ಲೇಟ್ ತಲೆ ಬುಗೋನಿದಲೆ ಕೊರಿಯರ್ ಎಂಕ್ ಮದ್ಮೆ ಮದ್ಮಲ ವೀಡಿಯೋ ದೆಪ್ಪಾರನೆ ಆಯ್ತು. ಅಲ್ಪ ಎದುರಿಕ ಮಸ್ತ್ ಜನ ಉಲ್ಲೆರ್. ಜಿಯಾನಗಂತೂ ಭಾರಿ ಖುಷಿ ಆಗ್ತದೆ. ಆಯ್ ನಾಡೋಣ ಒಲ್ಲೆ ಪೂರ ಬೋತ ಪಾನಿ. ಬಾಯ್ ಬಾಯ್ ಪಾನಿ. ಮದ್ಮೆದ ವೀಡಿಯೋ ಕಂಟಿನ್ಯೂ ಆವೊಂದುಂಡೆ. ಪಾತೆರ್ನ ಕೇಂಡ ಇಜ್ಜಂದು ಗೊತ್ತಿಜ್ಜಿ. ಇತ್ತೆ ಬಿಲ್ಡಿಂಗ್ ಆವೊಂದುಂಡೆ ತಿರವು ಸೈಡ್ ಕಾಂಡೆ ಬೊಕ್ಕ ಸೌಂಡ್ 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 ಉಂಡು. ಕಿರ್ಕಿರಿ ಕಿರ್ಕಿರಿ ಆದ್ ಪೋಪುಂಡು. ಇಂಚಿನ ಬಾಕಿಲ ಪಾಡೊಂದುಲ್ಲ ಪಂಡ ಆತ್ ತೂಂಡ ಉಲಾಯಿ ಬರ್ಪುಂಡು. ಏನನ ಜಲ್ದಿ ದಾದನ ಪಾಡೊಂದುಲ್ಲೆರ್ ದಾದನ ಅಂಚ ಮೂರು ಕೆಲಸ ಆವೊಂದಿಪ್ಪುಂಡು. ಯಾನ್ಲ ಜೆತ್ತುದು ಲಕ್ಕಿನಿ ನೀಲ ನೀರಿನ ಕೆಲಸ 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 ಅಂದ್ ದಾದ ಪಂಡ ಈ ಸೈಡ್ ಸೌಂಡ್ಲ ಉಂಡು. ಇಂಚಿನ ಬಾಕಿಲ್ ಬಂದೈತೆ. ಎದುರುದ ಬಾಕಿಲ್ ಓಪನ್ ದಿವೋಡು. ಎದುರುದ ಬಾಕಿಲ್ ಓಪನ್ ದಿಂಡಲ ಗಾಳಿ ಬರ್ಪುದು. ಆತು ಶೆಕೆ. ಮೂಲು ಮಧ್ಯಾಹ್ನ ಪೋದು ಮೀನ್ ಮೀನ್ ಪತ್ತಂಬತ್ತೆ ಮೀನ್ ಪತ್ತಂಬತ್ತದೆ. ಇನ್ನು ವೀಡಿಯೋ ಮಲ್ಪರೆ ಪೋತುಜಿ. ಮೀನ್ದ ಕಷ್ಟ ಮೂಲು ಮಲ್ತದಿ, ಮೀನ್ದ ಕಷ್ಟ ಮಲ್ತದೀಯ. ಯಾನ್ ಮೀನ್ದ ಕಷ್ಟ ಮೂರ ಮಲ್ಪುನ ತೋಜಪ್ಪ ಅನ್ಕೊಂಡು ಆಪುಜಿ ಇಂದೆ. ಅಂಚ ಕೋಳೆ ಪಂತನ ವೀಡಿಯೋ ಎಲ್ಲ ಉಂಡು. ಅವು ಎಲ್ಲ ಪಾಡ್ಗ ಅಂದ್ ಪಂಡ ಹೊರ ಒಂದು ವೀಡಿಯೋ ಪೂರ ಮುಗಿನ ಲೇಟ್ ಆಪುಂಡು. ಅಂಚ ಬಯ್ಯದು ಫಸ್ಟ್ ಮಂತ್ ಮಾತ್ರ ಕೆಲಸ ಇಜ್ಜಿ. ಅದು ಕುಂಟುಂಡು ಕುಂಟುಂಡು ಅದು ಪಂಡ ಆಂಡ್. ಅಂಚಿಟ ಸುರುಕೊರ ಚಾ ಮಲ್ತ ಪರ್ತ ಜೆತ್ತುದು ಚಾ ಪರಣ ಅಂತ ಎಡ್ಡೆ ಆಪುಂಡು. ಅಂಚ ಒಂದು ಏತ್ ಪೊರ್ತು ಮುಗ್ದುಂಡು ಗೊತ್ತಿಜ್ಜಿ. ಮೊಕ್ಕಲ್ನ ಸೌಂಡ್ ಕಿರ್ಕಿರಿ ಆದ್ ಪೋಪುಂಡು. ಅಂಚ ಪಿದಾಯ್ಡ್ ಜಿಯಾನ್ ಜೆತ್ತದೆ ಲೈಟ್ ಪಾಡ್ಲೆಕ್ಕ ಇಜ್ಜಿ. ಅಂಚ ಅದು ಕಿಚನ್ ತಿರ್ಗೊಂದುಲ್ಲೆ. ಅಂಚಿ ಇಂಚಿ ಇಂಚಿ ಅಂಚಿ ಇಂದ ಅಂಚ ನೀರುಗ್ಲ ಕೊಡ್ತಾಂಡ್. ನಾನು ಏತ್ ಪೊರ್ತು ಲೆಪ್ಪೇರು ಬೇರೆ ಈ ಸೌಂಡ್ ಕೇಂದ್ರಲ್ಲ ಕೇನ್ ಅಂದಿನಿ. ತೂಡ್ಲ ಮಸ್ತ್ ಉಲಾಯಿ ಬರ್ಪುಂಡು. ಯಾನ್ ಕುಂಟ ಆಜಿಡ್ರ ಪಿದೆ ಆಜಿಡ್ಲೆಕ್ಕ ಇಜ್ಜಿದೆ ಪಂಡ ಆತು ದೂಲು ಉಂಡಿನಿ ಅರ್ಧಂಡಲ ಒಲ್ ಉಲಾಯ ಪಾಡೋಡ ಅಂತ. ಆ ಫ್ರೆಂಡ್ಸ್, ಇತ್ತ ವೀಡಿಯೋ ಇಡೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ. ನೆಕ್ಸ್ಟ್ ದ ವೀಡಿಯೋ ನಿಕ್ಲೆ ಕೋಡ ಪಂತ್ ಲೆಕ್ಕನೆ ಗುಡ್ ನ್ಯೂಸ್ ಪಂದ್ ಕೊಡ್ಪೆ. ಯಾನು ಯಾನ್ ಉಂದೊಂಜಿ ವೀಡಿಯೋ ಪೂರ ಮುಗಿತಿಂಡ ರಗಲೆ ಪೂಜಾತ ಅಂದ್ ಪಾಡ್ನಿ. ಅಂಚ ನಿಕ್ಲೆಗ್ಲ ವೀಡಿಯೋ ಇಷ್ಟ ಆವು ಪಂದ್ ನಿನ್ವೆ ಮಾತೆರಿಗ್ಲ ಬಾಯ್ ಬಾಯ್.